ಬಂಗ ಪಂಡ ಎಂಕ್ ವೀಡಿಯೋ ಮನ್ಪೆರೆ ಶೂಟ್ ಮನ್ಪೆರೆ ನಿದ್ರೆ ಪುಡ್ತೀಜಾ. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನಿ ಇಂಡಿಪೆಂಡೆನ್ಸ್ ಡೇ ಮಾತ್ರೆಗ್ಲ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ಇನಿ ಅಂಚ ವ್ಲಾಗ್ ಸ್ಟಾರ್ಟ್ ಮಂತದೆ ಪಂಡ ವ್ಲಾಗ್ ಕಂಟೆಂಟ್ ದಾಲೆ ಇಜ್ಜಿನಿಲ್ಲ ಪಂಡ ಇನಿ ಎಂಕ್ ಚೂರು ಲೇಟ್ ಪೋಯಾರೆ ಬೇಲೆಗೆ ಅಂಚಾದಿನಿ ವ್ಲಾಗ್ ಸ್ಟಾರ್ಟ್ ಮಂತದೆ. ಇನಿ ಒಂಜಿ 10 ಗಂಟೆಗೆ ಪೋಯಾರೆ ಎಂಕ್ ಆಫೀಸಿಗೆ ಅಂಚ ಬೊಕ ಬೇಗ ಬರ್ಪೆಲೇನು ಇದು ಒಂಜಿ ಗಂಟೆ ಒಂಜರೆ ಅನಾಗ ಬರ್ಪೇನೆ ಇಲ್ಲಡೆ ಅಂಚ ಇನಿ ಫ್ರೀ ಉಳ್ಳೇತ ಅಂಚ ವ್ಲಾಗ್ ಮನ್ಪುಗ ನಾಡು ವ್ಲಾಗ್ ಸ್ಟಾರ್ಟ್ ಮಂತದೆ. ಬೊಕ್ಕ ಸ್ಕೂಲಿಗೆ ಪೋಪುನಕ್ಲೆ ಮತ್ತು ಇನಿ ಇಂಡಿಪೆಂಡೆನ್ಸ್ ಡೇ ಸೆಲೆಬ್ರೇಟ್ ಮನ್ಪರೆ ಎಡ್ಡತ್ತೆ ಎಂಕ್ಲೆ ಎಲ್ಲಿಯಪ್ಪನ ತೋಡು ಒಂದು ಬಾವುಟ ಬೊಕ್ಕ ಕೈಕ್ ಕಾಜಿ ಕೇಸರಿ ಬಿಳಿ ಹಸಿರು ಬೊಕ್ಕ ರಬ್ಬರ್ ಬ್ಯಾಂಡ್ ಮತ್ತು ಪಾಡೊಂದು ಪೋಂದಿತ್ತ ಬ್ಯಾಜ್ ಮತ್ತು ಪಾಡೊಂದು ಯೂನಿಫಾರ್ಮ್ಗೆ ತಿಕ್ಕೊಂಡು ಪೋಪುನು ಭಾರಿ ಖುಷಿಯಾನಿ. ಸ್ವೀಟ್ಸ್ ಮತ್ತು ಕೊರ್ಪೆರತ್ತ ಶಾಲೆಡು ಬೊಕ್ಕ ಇದು ಜನಗಣಮನ ಮತ್ತು ಪನ್ಯರೆ ಎಪ್ಪುಂಡು ಯಾನ್ಲ ಇಪ್ಪೆದ ಗ್ರೂಪ್ಡು ಜನಗಣ ಬೊಕ್ಕ ವಂದೇ ಮಾತರಂ ಮತ್ತು ಪಂಡ್ರೆ ಎಪ್ಪುಂಡು ಐಕ್ ಪೂರ ಯಾನ್ಲ ಜಾಯ್ನ್ ಆಗೊಂದಿತ್ತೆ ಅಂಚ ಅವು ಮತ್ತು ಐತೆ ಮೆಮೊರೀಸ್ ಮಾತ್ರ ಅಂಚ ಅದು ಅಪ್ಪಗೆತ್ತಿನ ಖುಷಿ ಇತ್ತೆ ಇಪ್ಪುಜಿ ಮಲ್ಲಾನಗ ಅವು ಅಂಚನೆ ಮಾತೆರೆಗ್ಲ ಎಲ್ಲಿಯಪ್ಪನಾಗ ಒಂಜಿ ಖುಷಿಯೇ ಬೇತಾಯ್ತ ಮತ್ತು ಇತ್ತೆ ಮತ್ತು ಅವು ಆತು ಖುಷಿಯಿಂದ ಆಪುಜಿ ನಮಕ್ ಅಂಚ ಅದು ಬೊಕ್ಕ ದಾದ ಪನ್ಪುನಿ ಚಾ ಮತ್ತು ಆಂಡನಿಕಲ್ನ ನಾತೀಜಿ ನನ್ನಲ್ಲ ನನ್ನ ಅವಡು ಚಾ ಅಮ್ಮ ತಿಂಡಿ ಮಂತೊಂದುಲ್ಲೇರು ಅಮ್ಮಗ್ಲೆ ಇದು ರಜೆ ಉಂಡು ಮಾತೆರ್ಲ ಪನ್ಪರ್ ದಾನೇ ಈರ್ನ ಸುದ್ದಿಜ್ಜಿ ವ್ಲಾಗ್ ಮನ್ಪುಲೆ ಇಂದು ವ್ಲಾಗ್ ಮನ್ಪೂನಿ ಆಂಡಲ್ಲ ಅಂದು ವ್ಲಾಗ್ ಮನ್ಪರೆ ಇಂಕ್ಲೆ ಇಷ್ಟ ಉಂಡು ವ್ಲಾಗ್ ಮನ್ಪರೆ ಕಂಟೆಂಟ್ ಕೊಡತ್ತ ಅಂಚಾದ ಗೈಸ್ ಏನು ವ್ಲಾಗ್ ಮನ್ತೊಂದಿಜ್ಜಿ ಬೊಕ್ಕ ಅದ ಯಾನ್ ಓಡಾಡ್ಲ ಪೋಂಡ ಅದಾಂಡ್ಲ ಒಂಚೂರು ಸ್ಪೆಷಲ್ ವ್ಲಾಗ್ ಇತ್ತನ ಮಾತ್ರ ಎಂಕ್ ವ್ಯೂಸ್ ಬರ್ಪುಂಡು ಅವಲ 1K ಅಂಚ ಮಾತ ಹಾಕೊಂಡು ಈಜಿನ ಆತಲ ಇಪ್ಪುಜಿ ಎಂಕ್ ಅಂಚದ ಎಂಕಲ ಮನಸ್ ಬರ್ಪುಜಿ ನಾನು ಪ್ರತಿ ವ್ಲಾಗ್ ಉಡ್ಲ ಪನೊಂದುಲ್ಲ ನಿಕ್ಲೆ ಬೋರ್ ಅವು ಆಂಡ ಎಂಕ್ ಕಮೆಂಟ್ಸ್ ಬರೋದುಂಡು ಕೆಲವು ದಾನೆ ಸುದ್ದಿಜ್ಜಿ ಹೈಕ್ ಬೋಡಾದಿ ಪನ್ಪುನಿ ಹಾತೆ ಬೊಕ್ಕ ನೆಕ್ಸ್ಟ್ ವ್ಲಾಗ್ಡ್ ನಿಖಲ್ ಪುರ ಎಂಕ್ ಕೆಲವು ಐಡಿಯಾಸ್ ಕೊಡ್ತಾರೆ A to Z ಫುಡ್ ಚಾಲೆಂಜ್ ಮನ್ಪುಲೆ ಮತ್ತು ಕೊಡ್ತಾರೆ ಐಕ್ ಮತ್ತು ಯಾನ್ ಒಟ್ಟೇ ದಾದ ಮನ್ಪುನಿ ಐಕ್ ಒಂಜಿ ಏನಾಂಡ್ಲ ಪಂಡ ಯಾನು ಎದು ಯಾನು ಮೊಬೈಲ್ ಇದು ಮನ್ಪೋಲಿ ಎಂಕ್ ಆಂಡ ಇತ್ತೆ ಚೂರು ಬಂಗ ಉಂಡೈಕ್ ಅಂಚಾದ ಬಂಗ ಪಂಡ ಎಂಕ್ ವೀಡಿಯೋ ಮನ್ಪೆರೆ ಶೂಟ್ ಮನ್ಪೆರೆ ಕರೆಕ್ಟ್ ಅದು ಟೈಮ್ ತಿಕ್ಕೊಂದಿಜ್ಜೆ ಐಕ್ ಪೂರ A to Z ಫುಡ್ ಚಾಲೆಂಜ್ ಮನ್ಪೆರೆ ಅಂಚಾದ ತೂಕ ಯಾನು ಮನ್ಪೆ ಮಾತ್ರ ಐನಾತ್ ಬೇಗಡ್ ಬೊಕ್ಕ ಕೆಲವೇರು ಬೇತೆ ಐಡಿಯಾಸ್ ಕೊಡ್ತಾರೆ ಇರ್ನ ಚೈಲ್ಡ್ಹುಡ್ ಸ್ಟೋರೀಸ್ ಮನ್ಲೆ ಏನು ಪೂರ ಯಾನು ಆಲ್ರೆಡಿ ಪಂತೇನ ಚೈಲ್ಡ್ಹುಡ್ ಸ್ಟೋರಿ ತೂದಿಜ್ಜಿಂಡ ದುಂಬುದ ವ್ಲಾಗ್ ಮತ್ತು ಚೆಕ್ ಮನ್ಪುಲೆ ತೂಲೆ ಬೊಕ್ಕ ಎರಾಂಡ್ಲ ಫಸ್ಟ್ ಟೈಮ್ ಏನ ಚಾನಲ್ನ ತೋಂದಿತ್ತದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಆಯ್ತು ಸೈಡ್ ಒಂಚು ಬೆಲ್ ಐಕಾನ್ ಉಂಡ ಪ್ರೆಸ್ ಮನ್ಪುಲೆ ಅಪ್ಪಾಗ ಯಾನು ಓವೇ ವೀಡಿಯೋಸ್ ಪಂಡಲ್ ನಿಕ್ಲೆಗ್ ನೋಟಿಫಿಕೇಶನ್ ಬರ್ಕೊಂಡು ಅಂಚಾದ ಗೈಸ್ ನಿಂಬೇನು ಮಸ್ತ್ ಟೈಮ್ ಆಂಡಿ ಅನ್ನ ಮುಕ್ಲೇನು ಪೂರ ವ್ಲಾಗ್ ತೂಪ ಅಂದೆ ತೂಲೆ ಎಂಕಲ್ನ ಜಾನಿನ್ ನಾನೆಂಬೆ ಇತ್ತೆ ಯಾನು ಬೇಲೆಗೆ ಪೋಯರೆ ಪಿದ ಡ್ರೆಸ್ ಸ್ಟಾರ್ಟ್ ಮಂತೆ ಇತ್ತೆ ಯಾನು ಡ್ರೆಸ್ಗೆ ಐರನ್ ಪಾಡೊಂದುಲ್ಲೆ ನೆಕ್ಸ್ಟ್ ಒಂದು ಏನ ಸನ್ಸ್ಕ್ರೀನ್ ಯಾನೊಂದು ಅತ್ತೆ ಆ್ಯಕ್ಚುಲಿ ಪಾಡ್ನಿ ಅವು ಖಾಲಿ ಆತನೆ ಅಂಚ ಇತ್ತೆ ಸದ್ಯಗುಂದು ಉಂಡು ಅಂಚ ಒಂದು SPF 25 ಆತೆ ಐಕ್ ನೆನ್ ಪಾಡೊಂದುಲ್ಲೆ ಉಂಡತ ಪೊಕ್ಕಡೆ ದೈ ವೇಸ್ಟ್ ಮನ್ಪುನಿಂದ ಬೊಕ ಒಂದು BB ಕ್ರೀಮ್ ಅಂತ ಸಾರಿ CC ಕ್ರೀಮ್ ಒಂದು ಯಾನ ನಿಕಲ್ಡ ಪಂದಿತ್ತೆ ಯಾರು ಊಲ ಕ್ರೀಮ್ ಮತ್ತು ಯೂಸ್ ಮನ್ಪುಜಿಂದ ಬಟ್ ರೀಸೆಂಟ್ ಆದಂದೇನು ಯೂಸ್ ಮಂತೊಂದುಲ್ಲೆ ಒಂದು ಏನ ಸ್ಕಿನ್ಗೆ ಎಡ್ಡ ಪತ್ತುಂಡು ಐಕ್ ಬೋಡಾದಂದೇನು ಯಾನು ಯೂಸ್ ಮನ್ಪುನಿ ಎಪ್ಪಲ ಯೂಸ್
ಪನ್ಪುಜಿ ಒರೋರ ಮಾತ್ರ ಪಾಡುನಿ ತುಲೆ. ಇತ್ತೆನ ಫೇಸ್ ಒಂಜಿ ಗ್ಲೋ ಬರ್ತದೆ ನಿಕ್ಲೆಗೆ ತೂಲಿ ತುಲೆ ಶೈನಿಂಗ್ ಆವೊಂದುಂಡು ಮೋನೆ ಒಂಜಿ ಗ್ಲೋ ಬರ್ಪುಂಡು. ಇತ್ತೇನು ಚಾಪರಿಯರೆ ಕೊಲ್ಲಿಯೆ ಅಮ್ಮ ಇಡ್ಲಿ ಮಂತಿತ್ತೇರು ಬೊಕ್ಕ ಟೊಮೆಟೊ ಗೊಜ್ಜು ಮಂತಿತ್ತೇರು ಎಂಕ ಅಮ್ಮ ಈ ಟೊಮೆಟೊ ಗೊಜ್ಜು ಮನ್ಪುನ ಏನು ಮಸ್ತ್ ಫೇವ್ರೇಟ್ ಒಂಜಿತ್ತು ನಾನು ಏತ್ಲ ಮನಸ್ಸು ಮನ್ಪೆ ಎಂಕ್ ಮಸ್ತ್ ಇಷ್ಟ ಬೊಕ್ಕ ಕನ್ನ ಚಾ ಅಂಚ ಇತ್ತೆ ಚಾ ಪರ್ವೊಂದು ಲಯನ್. ಮೊಲ್ತುಲೆ ಅಮ್ಮ ಬೀಡಿ ಕಟ್ಟೊಂದುಲ್ಲೆರ್ ಯಾನ್ ಅಮ್ಮಗ್ ರಜೆ ಇತ್ತಿನಾನೆ ಏಪಲ ಅಮ್ಮಡ ಪನ್ಪುನೀರ್ ಏನ ಚಾನ್ಸ್ ಇರೆಗ್ ಆರಾಮ ಅಂದ್ ಐಕ ಅಮ್ಮ ಪನ್ಪೆರೆ ದಾದ ಆರಾಮ ಎಂಕ್ ಬೀಡಿ ಕಟ್ಟುದು ಕೊರಡೆ ಉಂಡಿತ್ತೆ ಅಂದ್ ಮತ್ತ ಪನೊಂದಿಪ್ಪುವೆರ್. ಎಂತುಲೆ ಒಂದು ಯಾನ್ ಎಂಕ್ ಆತೆಯಲ್ಲಿ ಎಪ್ಪೊಡಿತ್ತು ಅಪ್ಪಗೆ ಯಾನ್ ಶೋಗಿತ್ತೆ ಕ್ಯೂಟ್ ಅದು ಎಂಕ್ಲೇನ 5 ವರ್ಷದ ಬರ್ಡೇಗ್ ಪೂರ ಪೊಂಜೋಕ್ಲ ಪುಲ್ಲಿಲೇನಲ ಎಂಕ್ಲ ಅಜ್ಜಿ ಇಂಚನೆ ಜಲ್ಲಿ ಪಾರ್ದ್ ಬರ್ತ್ಡೇ ಸೆಲೆಬ್ರೇಷನ್ ಮಂತಿತ್ತೇರ್ ಅಂಚ ಉಂದುಲ ಎನ್ನೊಂಜಿ ಮೆಮೊರಿ. ಬೊಕ ಅವಳೊಂಜಿ ಬುಕ್ ಉಂಡತ ಅವು ಯಾನಿತ್ತೆ ರೀಸೆಂಟ್ ಅದು ಓದೊಂದುಲ್ಲೆ ಆ ಬುಕ್ ನಿಕ್ಲೆ ತೋಷ್ಪವೆ ಒಂಜಿ ನಿಮಿಷ ತುಲೆ ಉಂದುವೆ ಬುಕ್ ನಿಲುಕದ ನಕ್ಷತ್ರ ಅಶ್ವಿನಿ ಪಂದ್ ಒಂದು ಎಡ್ಡೆ ಉಂಡು ಸ್ಟೋರಿ ಯಾನ್ ಒಂದು ಕಾದಂಬರಿ ಬುಕ್ ಒಂತೆ ಆತನ ಓದುದು ನಾನೆಲ್ಲ ಸುಮಾರು ಉಂಡು ಬಾಕಿ ಓದೇರೆ. ಹಾಯ್ ಗೈಸ್ ನಾಂಡ್ ಚಾ ಮತ್ತ ಪರ್ದ್ ನನ ಬೇಲೆಗ್ ಪೋಪುನಿ ಪಂಡ ಪೊಡ್ ತಾತಿಜಿ ನನ್ನಲೊಂಜಿ 20 ಮಿನಿಟ್ಸ್ ಉಂಡು ಅಂಚ ಚೂರು ಕುಲ್ಲುದು ಬೊಕ ಪೋಯಿದ್ದು ಅಂಚ ಬೊಕ ಇನಿ ಅಮ್ಮಲ ಉಲ್ಲೆರತ ಇಲ್ಲಾಡು ಅಂಚ ಬತ್ತದ ಊರು ಮತ್ತು ಆಪುಜಿ ಇಜಿನೆಂಕ್ ಸೆಕೆಂಡ್ ಸ್ಯಾಟರ್ಡೆ ಫೋರ್ತ್ ಸ್ಯಾಟರ್ಡೆ ದಪ್ಪ ಮತ್ತು ಅಮ್ಮಗೆ ಬೇಲೆ ಇತ್ತುಂಡ ಬೇಲೆರ್ದು ಬತ್ತನಲ್ಲ ಎಂಕ ಮುಲ್ಪ ಊರು ಆಪುಂಡು ಅಂಚ ಇನಿ ಬೇಗ ಬತ್ತನಲ್ಲ ಅಮ್ಮ ಉಲ್ಲೆರತ ಊರು ಆಪುಜಿ ಇಲ್ಲಡಂಚ ನೇರ್ಲೆಜ್ಜಿನ ಊರು ಆಪು ಬೊಕ ದಾಲೆಜ್ಜಿ ಇನಿತ ವ್ಲಾಗ್ ಈತೆ ದಾಲ ಕಂಟೆಂಟ್ ಇಜ್ಜಿ ಗೈಸ್ ಬೊಕ ದಾದ ಪನ್ಪುನಿ ಎ ಡೇ ಇನ್ ಮೈ ಲೈಫ್ ಅಂಚ ಟೈಟಲ್ ಕೊರಡಾತ್ರಿ ಬೇತೆ ದಾಲ ಕಂಟೆಂಟ್ ಇಜ್ಜಿ ಇನಿತ ವ್ಲಾಗ್ಡ್ ನಿಕ್ಲೆಗೆ ಎನ್ನ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಎಡ ಮಾತ ಪಲ್ನಿ ಎನ್ನ ವ್ಲಾಗ್ಸ್ ತುಯೆರೆ ಓಕೆನಾ. ಟಾಟಾ ಬಾಯ್ ಬಾಯ್. ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಆತ್ನೇ ಟಾಟಾ ಬಾಯ್ ಬಾಯ್.